ಪಂಚಿತ್ತಿನ ಪ್ರಾರ್ಥನೆ ವಾರಾಣಿ ಕಾಲೋಡು ಈ ಸ್ಥಳ ಜಾಗಡು ನೆಲೆ ಆದ ಪೂಜೆ ಪುರಸ್ಕಾರ ಗೆತ್ತೊಂದು ಬೈದಾರ ಮನುಷ್ಯ ಮಾತಾಡ ಎತ್ತು ಬಂದ್ರೆ ಅಸಾಧ್ಯ ಕಲ್ಪಡ ಚೆಲ್ಲಬುತ್ತೆ ಮಾರ್ನಾಡು ಐಗುಂಡಿ ಸಂಸ್ಥಾನದ ವೀರಮ್ಮ ಅಚ್ಚವೇದಿನ ಪುಣ್ಯ ಗರ್ಭಡು ಇಡವುಳ್ಳ ಸತ್ಯವು ಜನರಿಗೂ ಮತ್ತರು ನಾಡಲ ಕಾರ್ಮಿಕದ ಪುರಪುರು ಬಡತಂಚಿತ್ತಿನ ಸತ್ಯವು ಕಾರಣದ ಭೈರವ ಸೂಡೆ ಮಂತಿರಂಚಿತ್ತಿನ ಅನ್ಯಾಯರಾದು ಒಂಜಿ ಕಾರು ಒಂಜಿ ಕೈನ ಕಲೆ ಒಂದು ವೇಣೂರ್ದ ಮಾಧವರಾಂಗನೋಡು ತಂಗಡಿ ನಾಡೊಂದು ಬರ್ಪಿನಂಚಿತ್ತಿನ ಬೊರ್ತುಡು ಇಚ್ಚದೇ ಕಾಣಣ್ಣ ಬಂದು ಕೇಂದಂಚಿತ್ತಿನ ಬೊರ್ತು ಆ ಬೊರ್ತುಡು ಕಾರಣದ ಭೈರವ ಸೂಡೆ ಕೊಟ್ಟಂಚಿತ್ತಿನ ಹೆಚ್ಚಳ ಬಲಮಗ ಬಂದು ಬಂದಾಗ ಅನ್ಯಾಯನೇ ತರದೆತ್ತು ತಿರುಗುನಂಚಿತ್ತಿನ ಬೊರ್ತುಡು ನಂಗೆ ನನ್ನ ಮನುಷ್ಯ ಜನ್ಮ ಬೊಟ್ಟಣ್ಣ ಕಾಯ ಮುಡ್ದು ಮಾಯ ಸೇರ್ಗಾನ್ ಬಂಡಿನಂಚಿತ್ತಿನ ಬೊರ್ತುಡು ಮಾಧವರಾಂಗನೋಡು ಮೂಜಿ ಸುತ್ತದ ಬಲಿ ಬರ್ತದು ಕಾಯ ಮುಡ್ದು ಮಾಯ ಸೇರೊಂಡರು ವೆಂಕಟರಮಣ ದೇವರನ್ನ ಪಾದ ಬಸದು ದಕ್ಕೆರೆ ಕಲ್ಲು ಬತ್ತೆರ ಡ್ಯೂಟಿಗೆ ನಾಮನ ಬಲನು ಈ ಪಡೆತೊಂಡ ಅಂಚನೆ ತಂಗಡಿಗೆ ನಾಗಬೆತ್ತಲ ವಿಭೂತಿನ ಕರಡಿಗೆಲ್ಲ ಕೊಟ್ಟು ಅನುಗ್ರಹ ಮಲ್ಪುರಂಚಿತ್ತಿನ ಬೊರ್ತುಡು ತಿರುಗುದೂನಗದೋಜುಡು ಕಾರಣದ ಭೈರವ ಸೂಡನ ಅರಮನೆ ಅನ್ಯಾಯ ಮಂತ್ರಿನಾಡ ಬಗೆಟ್ಟು ಬರ್ಮೋಡಣ್ಣ ಬಂಡಿನಂಚಿತ್ತಿನ ಬೊರ್ತುಡು ಕಾರಣದ ಕಡಬೇಟೆಗೆ ಕಲ್ಲು ದಕ್ಕದು ತಲೆಬೇಟೆಗೆ ತೂಕೊರ್ದು ಮಧ್ಯ ಬೇಟೆಡೆ ಉಂಟುದು ಬೊರ್ಲು ತೂಯಿನಂಚಿತ್ತಿನ ಮಾಮಲ್ಲ ಶಕ್ತಿ ನಿಗಲು ರಾಮಗುಡ್ಡ ಕುಂಜಮೂಲ್ಯ ಬಾಡಿಂಚಿತ್ತಿನ ಭಾಷಾಣನು ಆಯೋಗೆ ತಿರ್ಪದು ಭಾಷಾಣ ಮೂರ್ತಿ ಎಂದು ಪಡ್ಕೊಂಡರು ಉಪರ ವೈಲರ್ನ ಮಂತ್ರಗೂ ಕುತಂತ್ರಗೊಪ್ಪುದು ಮಂತ್ರಗೂ ಸಿಕ್ಕಂದಿನಂಚಿತ್ತಿನ ಶಕ್ತಿಲು ಶ್ರೀಕೃಷ್ಣ ಪರಮಾತ್ಮನ ಅನಂತೇಶ್ವರ ದೇವರನ್ನ ಈ ನಡೆಟ್ಟು ವಾಕಾಲುಡು ಗಜ ಮಾಡ್ದು ನಿಜಾತರು ಮನುಷ್ಯ ಮಾತ್ರ ತೆತ್ತು ಬಂದ್ರೆ ಅಸಾಧ್ಯ ಕಲ್ಪುಡ ಇನ್ನು ತಾತಿರೋಡು ವರ್ಷಾದಿ ಕಾಲಾವಧಿ ಸೇವೆ ನಿಗರೆ ಕೊರೊಂದು ಬತ್ತಿನ ಚಿತ್ತಿನ ಭಕ್ತ ಕುಟುಂಬ ಲೆಪ್ಪದ ಇಲ್ಲು ಹಕ್ಕದ ಮಣ್ಣು ಆ ಪ್ರಕಾರವಾದ ಪಾಡಿಗ ಜಗಂಬಡು ಜೇರಾಯನ ಕೊಂತರು ವೈಪಾದ ಕೊಡಿಟ್ಟು ಗಟ್ಟಿಗೂ ಕೇಳಿಡು ಬರೇನ ಮಂಡರಡು ಧೀರ ಸೂಸ್ತಿಗೆಡು ಉಡತ್ತಿನ ತಾರಾಡು ಕಲತ್ತಿನ ಬಂದರು ಪಾಡಿನ ತೂಪಡು ದೀಪಡು ಅನೇಕ ತರದ ಹೆಚ್ಚು ಕಡಿಮೆ ಏಳುಪೇರು ವಿಷಾಮೃತ ಇಪ್ಪರೆಯವು ಕಲ್ಪುಡ ವಿಷಗಳಿಗೆ ಬರ್ಪಿನಾಗ್ತಿರುತ್ತಾಳ ಕಬ್ಬುಬರಿ ದೇವರನ್ನ ಪಾದ ಬತ್ತಲ ಅಮೃತಗಳಿಗೆ ಸಿದ್ಧಿಯೋಗವಂತಲ್ಲ ಸ್ವಾಮಿ ಲೋಕನ ಬಿಡ್ಲ ಮುಖಮೂರ್ತಿನಾಲ ಮುಖಮೂರ್ತಿನ ಬಿಡ್ಲ ಬತ್ತಿನ ಪೂವರಿತಾಲ ಪೂವರಿನ ಬಿಡ್ಲ